ಮಾತೆರೆಗ್ಲ ಸೊಲ್ಮೆಲು ತುಳು ಲಿಪಿ ಕಲಿಕೆದ ಕೂಟೋಡು ನಮ್ಮ ಒಟ್ಟು ಸೇರಿದ ಸೊರಕುಳೇನು ಮಾತ ಕಲ್ತದೆ ಐ ಬೊಕ್ಕ ವ್ಯಂಜನಗಳೇನು ಪಂಡ ವರ್ಗೀಯ ವ್ಯಂಜನಗಳು ಅವರ್ಗೀಯ ವ್ಯಂಜನಗಳು ಪಂಡದ ರೆಡ್ಡು ರೀತಿಯಾದ ವಿಭಾಗ ಮಲ್ತಿದ್ದಾರೆ ಐಟ್ ಐನೇ ತಲೆಕ್ಕ ಐನ್ ಪಂಡ 25 ಅಕ್ಷರ ವರ್ಗೀಯ ವ್ಯಂಜನಗಳೇನು ಮಾತ ನಮ್ಮ ಕಲ್ತದ ನನ್ನ ದುಂಬು ಬರೆಯದು ಅವರ್ಗೀಯ ವ್ಯಂಜನಗಳೇನು ಇತ್ತ ನಮ್ಮ ಕಲ್ಪುಗ ಇನ್ನಿತ ತರಗತಿಡು ನಮ್ಮ ಯಾರ ಲಾಭ ಇಂಚ ಮುಂದುವರಿದು ಕೆಲವೊಂಜಿ ಅಕ್ಷರಗಳೇನು ಕಲ್ಪರೆ ಪ್ರಯತ್ನ ಮಲ್ಪುಗ ಸುರೂಕಾದ ಅವರ್ಗೀಯ ವ್ಯಂಜನಗಳನ್ನ ಸಾಲಡು ಸುರೂತ ಅಕ್ಷರ ಯ ಯಕಾರ ಯಂತ್ರ ಪಂದು ಬರೆಯ ಪಂಚಿತ್ತನ ಯಕಾರ ಸುರೂತ ಅಕ್ಷರ ಆದಿಪ್ಪುಂಡು ಒಂದೇನು ಕನ್ನಡಡು ನಮ್ಮ ಬರೆಯನಾಗ ಈ ರೀತಿಯಾದ ಬರೆಯಪ್ಪ ತುಳೂಟನಾಗ ಎಂಚ ಬರೆಯಪ್ಪ ಅಂದು ಪ್ರಶ್ನೆ ಬಂದಾಗ ತುಳೂಟು ಯಕಾರನು ನಮ್ಮ ಈ ರೀತಿಯಾದ ಬರೆಯಪ್ಪ ಒಂದು ವೈಕ್ ಸಿಮಿಲರ್ ಆದುಂಡು ಒಂದು ಪನ್ನಗ ರಡ್ಡು ಬರೆಯನಕ್ಕೆ ಸಿಮಿಲರ್ ಆದುಂಡು ಒರಿಯೊರಿ ಒಂಜೊಂಜಿ ರೀತಿಯಾದ ರಡ್ಡನ್ನು ಬರೆಯಲಕ್ಕ ಕೆಲವರು ಇಂಚ ಬರೆಪೇರು ಕೆಲವರು ಇಂಚ ಬರೆಪೇರು ಕೆಲವರು ಇಂಚ ಬೇತೆ ಬೇತೆ ರೀತಿಯ ಅದು ಬರೆಪೇರು ಅಂಚಾದಿಪ್ನಾಗ ಒಂದುಲ ಅವೇ ಸಿಮಿಲಾರಿಟಿ ಉಂಡು ಅಂಡ್ ವ್ಯತ್ಯಾಸದಾದ ಅಂದು ಪನ್ನಾಗ ಮೂಲು ಬಗ್ಗದಿನ ಅಂಚಿತ್ತಿನ ವ್ಯವಸ್ಥೆ ಅಂಚನೆ ಮೂಲ ನಡು ಮುಟ್ಟ ಬತ್ತದ ಪಿದಾಯಿ ಪೋತಿನ ಅಂಚಿತ್ತಿನ ವ್ಯವಸ್ಥೆ ಮೂಲ ಮಿತ್ತು ಬತ್ತಿನ ಅಂಚಿತ್ತಿನ ವ್ಯವಸ್ಥೆ ಒಂದು ಈತ ಐತ ವ್ಯವಸ್ಥೆಗಳು ಅಂಡ ಕೆಲವು ಕಡೆಟ ಎಂಚ ನಮಗೆ ತೂವರೆ ತಿಕ್ಕೊಂಡು ಒಂದು ಪನ್ನಾಗ ಚೂರು ತಿರ್ತರದೆ ಪಿದಾಯ ಬತ್ತದ ಮಿತ್ತು ಪೋದಿಪ್ಪುಂಡು ಕೆಲವರವೇನು ಈ ರೀತಿಯಾದ್ಲ ಬರೆಪೆರೆ ಒಂದು ಕನ್ನಡದ ಖಕಾರ ಖ ಬರೆಯಲ ರೀತಿಡ್ಲ ಇಪ್ಪುಂಡು ನಮ್ಮ ಸುಲಭದ ಆಲೋಚನೆ ಮಲ್ಪರೆ ನೆಂಪುದಿಯವರ ವಿಷಯದಾದ ಅಂತ ಪನ್ನಾಗ ನೆತ್ತ ರಡ್ಡೆ ತಲೆಕನೆ ಬರೇಪಿನಿ ಅಂಡ ಮೂಲ್ ಬತ್ತದ ಮೂಲ್ ಚೂರ್ ಮಿತ್ತು ಪೋಯ ಅಂದ ಅಂಡ ಒಂದು ತುಳುತ ಯಕಾರನ ಬರೆಪಿನ ಚಿತ್ತನ ವ್ಯವಸ್ಥೆ ಆಪುಂಡು ಕಾಪಿದ ರೀತಿಯ ಎಂಚ ಬರೆಯಲಿ ಮೂಲು ಚೂರು ತಿರ್ತಿರ್ದೇ ಪೋಪಿನಿ ಮೂಲು ಮಾತ್ರ ತಿರ್ತು ಬತ್ತದ ಸುರುಳಿ ಕಂತದ ಮೂಲು ಮಿತ್ತು ಪೋಪಿನಿ ಈ ರೀತಿಯಾದ ಕೆಲವೇ ನೆತ್ತ ಅರ್ಧದಾಶಿಯೇ ಕೊನೋಪೇರು ಮೂಲ್ಪರ್ದೆ ಕೊನೋದು ಮೂಲು ಬೆಂಡು ಮಲ್ತದ ಮಿತ್ತು ಪತಂಬೋಪೇರೆ ಅಥವಾ ಈ ರೀತಿಯಾದ್ಲ ಬರೆಯರ ವ್ಯವಸ್ಥೆ ಆಪುಂಡು ಈ ರೀತಿಯಾದ ಬರೆಯಪ್ಪನ ಚಿತ್ನ ಕ್ರಮ ಉಂಡು ಎಂಚ ಅಂದ್ ಪನ್ನಾಗ ಕಾಪಿದ ರೀತಿಯ ಬರೆಯನಾಗ ಮೂಲು ಇಂಚ ಮಿತ್ತ ನಡೂಟ ಆರಂಭ ಮಲ್ತದೆ ಮಿತ್ತು ಪೋದು ತಿರ್ತು ಬತ್ತದ ಮೂಲ್ ಪಾರ್ದ ಈತ ಮಿತ್ತು ಪೋಯ ಅಂದಾಂಡ ಅಪನಗ ತುಳೂತ ಯಕಾರನು ಬರೆಯಲಕ್ಕಾಂಡು ಕುರರ ಪನೊಂದು ಬರೇಕ ಎಂಚ ಅಂದು ಪನ್ನಗ ಸುರೂಕ ಆರಂಭ ಮಲ್ತದ ಒಂಜಿ ಜಾಗಡ ಅರ್ಧ ವೃತ್ತಾಕಾರವಾದ ಬರೆಯ ಅವಿನಂಚನೇ ಮುಂದುವರಿತದ ತಿರ್ತು ಪತೊಂಬತ್ತ ಐ ಬೊಕ್ಕ ಅರ್ಧವಾಶಿಡ್ ನಡೂಟು ಕೂಡ ಪಿರಬೋದು ಅಂಚನೆ ಮಿತ್ತು ಪೋಯ ಅಂದಾಂಡ ಆಪನಗ ಯಕಾರನ್ ನಮ್ಮ ಕಲ್ಚಲಕ್ಕಾಂಡು ಪ್ರಾಚೀನ ಗ್ರಂಥಲಿಪಿಡ ಎಂಚ ಉಂಡು ಒಂದು ಪನ್ನಗ ಒಂದೇ ರೀತಿಯಾದುಂಡು ವ್ಯತ್ಯಾಸದಾದ ಅಂದು ಪನ್ನಗ ಈತ ಮಿತ್ತು ಪೋದು ಪಿದೇ ಬೈದುಚಿ ನನ್ನೆಲ್ಲ ತಿರ್ತಡೆ ಅವು ಪಿದೇ ಬರ್ಪುಂಡು ಎಂಚ ಅಂದಕ್ಕೆ ಎನ್ನಗ ಈ ರೀತಿಯಾದ ಪ್ರಾಚೀನ ಗ್ರಂಥಲಿಪಿಟ ನಮಕ್ ಯಕಾರ ತೂವರೆ ತಿಕ್ಕೊಂಡು ಕೆಲವರು ಬರೆಪಿನ ಕ್ರಮಟ್ಟು ಒಂದೇನು ಇಡೇ ಮುಟ್ಟ ಪತಂಬರ್ಪುಜೇರು ಎಂಚ ಇಂಚಲ ಬರೆಪೇರು ನಮಗೆ ಈ ರೀತಿ ಇಲ್ಲ ತೂವರೆ ತಿಕ್ಕೊಂಡು ಇಂಚಲ ತೂವರೆ ತಿಕ್ಕೊಂಡು ಒಂದು ನೆತ್ತ ಕ್ರಮದಾದ ಒಂದೇನು ಎಂಚ ಓದುನೆ ಎಂದು ಪನ್ನಾಗ ತುಳುತ ಯಕಾರ ಈ ರೀತಿಯಾದುಂಡು ಗ್ರಂಥಲಿಪಿಟ ಇಂಚ ನಮಕ್ ತೂವರೆ ತಿಕ್ಕೊಂಡು ಮಿತ್ತರದ ಆರಂಭ ಮಲ್ತದ ತೀರ್ಥ ಬತ್ತಿಲಕನೆ ಅಡೇಗೆ ಎಲ್ಲಿ ಸುರುಳಿ ಪಾಡದು ಕೂಡ ಪಿರಪೋದು ಚೂರು ಅಡೇಗೆ ಬೀಲ ಮಿತ್ತು ಬತ್ತಿಲಕ್ಕ ಆಂಡ ಯಾವು ಈತೇನು ನಮ್ಮ ಒಂದೇನು ನಮ್ಮ ಯಕಾರ ಅಂದ್ರೆ ನಮ್ಮ ಪನ್ಪ ಎರಡನೇದ ಅಕ್ಷರ ರ ಕನ್ನಡದ ನಮ್ಮವೇನು ಈ ರೀತಿಯಾದ ಬರೆಯಪ್ಪ ತುಳುಟು ಎಂಚ ನೆತ್ತ ವ್ಯವಸ್ಥೆ ಅಂದಕ್ಕೆ ಎನ್ನಗ ಮಸ್ತ್ ಸುಲಭದ ವ್ಯವಸ್ಥೆ ಎಂಚ ಒಂದೇನು ತುಳುಟು ಬರೆಯಪೇರು ಎಕಡೆ ದುಂಬು ಮಾತ ಕಲ್ತಿಲಕ್ಕನೆ ಯು ಇಂಚ ಬರೆಯಪ್ಪ ಅನ ಪಾ ಬರೆಯನಗಲ ಒಂದೇನು ಉಪಯೋಗ ಮಲ್ತಿತ್ತ ಎಂಚ ನೆಕ್ ಅಡೆಗೆ ದುಂಪೋಯ ಅಂದಾಂಡ ಅಪನಗ ಪಾ ಆಪುಂಡು ಮೂಲು ಒಂಜೇ ಯು ಬರೆಯಪಿನಿ ಒಂಜೇ ಯು ಬರೆಯದ ಅಕೇರಿಗೆ ಒಂಜಿ ಮೂಳು ಸುರುಳಿ ಕೊರ್ಪಿನಿ ಒಂದು ತುಳುತ ಯಕಾರ ಆಯ್ಲಕ್ಕಾಂಡ್ ತುಳುತ ರಕಾರ ಈ ರೀತಿಯಾದುಂಡು ಇಂಚ ಯು ಬರೆಯಲಕ್ಕನೇ ಬರೆಯ ಮಾತ್ರ ಅಕೇರಿಗೊಂಜಿ ಸುರುಳಿನ ಕೊರೆಯ ಒಂದು ತುಳುತ ರಕಾರ ಮಸ್ತ್ ಸುಲಭದ ವ್ಯವಸ್ಥೆ ಅಂಚಾದಿಪ್ನಾಗ ನೆನ್ಪುದಿಯವರ್ಲ ಸುಲಭ ಕಲ್ಪರೆಲ್ಲ ಸುಲಭ ಒಂದೇನು ಕಾಪಿದ ಕ್ರಮಟು ಬರೆಯನಾಗ ತಿರ್ತ ಸಾಲಡು ನಮ್ಮ ಆರಂಭ ಮಲ್ತದ ಇಂಚ ಮಿತ್ತು ಬತ್ತ ಯು ಬರೆಯಲಕ್ಕನೆ ಅಡೆಗೆ ತಿರ್ತು ಬನ್ನಾಗ ತಿರ್ತ ಸಾಲಗೆ ತಾಗಾದೆ ಒಂಜಿ ಸುರುಳಿನ ಕೊರಿಯ ಅಂದಾಂಡ ಅಪನಗ ತುಳುತ ರಕಾರ ನಮ್ಮ ಬರೆಯಲಕ್ಕಾಂಡ್
ಕುಡೋರ ಐತ ಮಿತ್ತೆ ತಿದ್ದದು ಬರೆಯಕ ಗಟ್ಟಿ ಅವರಿಗೋಸ್ಕರ ಐತ ಮಿತ್ತೆ ತಿದ್ದದು ಬರೆಯಕ ತುಳುತ ರಕಾರನ ಕಲ್ತೊಂದುಲ್ಲ ಯಾರ ಅವರ್ಗೀಯ ವ್ಯಂಜನಡ್ ರಡ್ನೆ ಅಕ್ಷರನ ಕಲ್ತೊಂದುಲ್ಲ ತಿರ್ತದ ಆರಂಭ ಮಲ್ತದ ಮಿತ್ತು ಪೋಯ ಅಂಚನೆ ಯೂ ಬರೆಯಲಕನೆ ಅಡೆಗೆ ಅರ್ಧಚಂದ್ರಾಕಾರವಾದ ತಿರ್ತು ಬನ್ನಗ ಕಡೇಕ ಮೂಲು ಅವೇ ಸಾಲಗ ಆರಂಭ ಮಲ್ತಿನಂಚಿತನ ಸಾಲಿಗೆ ಬತ್ತಿನ ಜಾಗಡ್ ಒಂಜಡೆಗೆ ಒಂಜಿ ಸುರುಳಿ ಪಾಡಿಯ ಅಂದಾಂಡ ಅಪನಗ ತುಳುತ ರಕಾರ ಬರೆಯಲಕ್ಕಾಂಡ್ ಮುಂದು ವ್ಯತ್ಯಾಸಜ್ಜಿ ಗ್ರಂಥಲಿಪಿಟ್ಲ ಒಂದೇ ರೀತಿಯಾದ ನಮಕ್ ರಕಾರ ತುವರೆ ತಿಕ್ಕೊಂಡು ಅಂಚಾದವರ ಅವೆಲ್ಲ ನಮ್ಮ ಸುಲಾಭಡ್ ಈ ರೀತಿಯಾದ ಬರೆಪಿನಿ ಎರಡು ಅಕ್ಷರ ಕಲ್ತಾಂಡೆ ಅವರ್ಗೀಯ ವ್ಯಂಜನದ ಮೂಜನೇ ಅಕ್ಷರ ಎಂಚ ಒವ್ವು ಒಂದು ಕೆನ್ನಗ ಲ ಮೂಲ ನಮ್ಮ ಲಿಪಿ ಬರೆತ ಅವೇ ಲಕಾರನ ಮೂಲ ಬರೆತ ಕನ್ನಡಡ್ ಈ ರೀತಿಯಾದ ಬರೆಪ ತುಳುಟು ಎಂಚ ಉಂಡು ಒಂದು ಕೆನ್ನಗ ಮಸ್ತ್ ಸುಲಭದ ವ್ಯವಸ್ಥೆ ಒಂದೇನು ಕಲ್ತಾರತ್ತ ಒಂದು ನಡೇಗೆ ದುಂಬುದೊಯ್ಪಿನಿ ಅವು ಒತ್ತು ಅಂದಾಂಡಲ ಕನ್ನಡ ಎಂಚ ತುಳು ಲಕಾರ ಉಂಡು ಅವೇ ರೀತಿ ತುಳುಟ್ಲ ಲಕಾರ ಉಂಡು ಎಂಚ ವ್ಯವಸ್ಥೆ ಅಂದ ಪನ್ನಗ ಒಂದು ತುಳುತ ಲಕಾರ ಆಂಡ ನಮಕ್ ಭೇದ ಎಂಚ ಗೊತ್ತಾಪಿನಿ ಕನ್ನಡದ ಅಕ್ಷರನ ತುಳುತ ಅಕ್ಷರನ ಭೇದ ಎಂಚ ಗೊತ್ತಾಪಿನಿ ಎಂದು ಪನ್ನಗ ಮೂಲು ಸುರುಳಿನ ಒಲ್ಪ ಕೊರ್ಪ ಕಡೆಗೆ ಉಂತಾವನು ಎಂಚ ಕಡೆಗೆ ಎಂಚ ಉಂತಾಯ ಪಂದ ಐತಮಿತ್ತು ಅವು ನಿರ್ಭರ ಆದಿಪ್ಪುಂಡು ಸುರೋಕು ನಮ್ಮ ಸುರುಳಿನ ಕೊರ್ನಾಗ ಮೊಂಡು ಸುರುಳಿ ಕೊರ್ಪಿನತ್ತೆ ಅಡೇಗೆ ಚೂರು ಮಲ್ಲ ಸುರುಳಿ ಕೊರ್ದು ಮೂಲ ಮಿತ್ತು ಪೋನಾಗ ಒಂದು ನೇರ ಬಾದಿಪ್ಪೊಡು ಈ ರೀತಿಯಾದ ನಮಗೆ ಒಂದಲ್ಲ ಕಂಪಲ್ಸರಿ ಅತ್ತೆ ಮಾತ್ರ ಲಕಾರ ನಮಗೆ ತೂವರೆ ತಿಕ್ಕುನು ಈ ರೀತಿಯಾದೆ ಮೂಲ ಮಿತ್ತು ಪೋದು ನಮ್ಮ ಕನ್ನಡ ಬರೆಯನಾಗ ಚೂರಡೆ ಗಿಂಚ ಉಲಾಯ ಬತ್ತಿಪ್ಪುಂಡು ಈ ರೀತಿಯಾದಿಪ್ಪುಂಡು ಆಂಡ ತುಳುಟು ಬರೆಯನಾಗ ಅಕೇರಿಯಾದ ಮೂಲ ಬನ್ನಾಗ ಒಂದು ಅಡೆಗೆ ಬತ್ತದ ನೇರವಾದಿಪ್ಪುಂಡು ನೀಟವಾದಿಪ್ಪುಂಡು ಅರ್ಧರ್ಧ ಬೊಕ್ಕ ನೀಟವಾದಿಪ್ಪುಂಡು ಒಂದು ತುಳುತ ಲಕಾರ ಮೂಜಿ ಸಾಲಡ್ ಬರೆಯನಗಲ ದಾಲ ವ್ಯತ್ಯಾಸ ಬರ್ಪುಜಿ ಸುರುಳಿನ ಬರೆಯ ತಿರ್ತ ಸಾಲಗದಾಗ ಅದು ಕೂಡ ಮಿತ್ತು ಪೋದು ಉಂತಾಯ ಅಪನಗ ಈ ರೀತಿಯಾದ ತುಳುತ ಲಕಾರ ನಮ್ಮ ಕಲ್ತಿ ಲಕ್ಕಾಂಡ್ ಐತ ಮಿತ್ತೇ ಕುಡರ ತಿದ್ದದ ಬರೆಯಕ ಲಕಾರ ಬರೆಯೊಂದುಲ್ಲ ಸುರುಳಿನ ಆರಂಭ ಮಲ್ತದ ಯೂತ ಲೆಕ್ಕ ತಿರ್ತ ಬತ್ತದ ಕೂಡ ಮಿತ್ತು ಪೋದು ನೀಟವಾದ ಉಂತಾನಗ ಅಪನಗ ತುಳುತ ಲಕಾರ ಕಲ್ತಿ ಲಕ್ಕಾಂಡ್ ಪ್ರಾಚೀನ ಲಿಪಿಡ ದಾಲ ವ್ಯತ್ಯಾಸ ಇದ್ದಿ ಅವು ಅಂಚನೆ ಉಂಡು ಅಂಚರ್ದವರ ಅವು ನಮ್ಮ ಕುಡರ ಬರೆಯೋಡೊಂದಿಜ್ಜಿ ಆಂಡಲ ಅವು ಮನಸ್ಸಿಗೆ ಇಪ್ಪಡು ಐಕೋಸ್ಕರ ಪ್ರಾಚೀನ ಲಿಪಿಟ್ಲ ಗ್ರಂಥ ಲಿಪಿಟ್ಲ ಒಂದೇ ರೀತಿಯಾದ ನಮಗೆ ಲಕಾರ ತೂವರೆ ತಿಕ್ಕೊಂಡು ಮೂಜಿ ಅಕ್ಷರ ನಮ್ಮ ಬಾರಿ ಬೇಗಡ ಸುಲಭಡ್ಗಲ್ತ ನಾಲ್ನೇ ಅಕ್ಷರ ಬವು ಒಂದು ಪನ್ನಗ ವಕಾರ ಒಂದೇನು ಕನ್ನಡಡ್ ಈ ರೀತಿಯಾದ ಬರೆಯತ ತುಳುಟಿ ಎಂಚ ಬರೆಯೊಂದುಲ್ಲ ಅಂತ ಪನ್ನಗ ಎಕಡೆ ಒಂದೇನು ಬರೆಯರ ನೆಡ್ದು ದುಂಬು ವಕಾರನು ಬರೆಯತಾರೆ ಪಕಾರನ ಬರೆಯತ ಕಡೇತ ವರ್ಗಡಿಪ್ನಂಚಿತನ ಪಾಪ ಬಮ ಇತ್ತಿನಂಚಿತನ ಸುರೂತ ಅಕ್ಷರ ಪ ಅವೆನ್ ನಮ್ಮ ಅವಲು ಬರೆಯತ ಅವೆನ್ ಮನಸ್ಸಿಡದಿ ಒಂದು ವಕಾರನ ನಮ್ಮ ಬರೆಯರೆ ಪೋಂಡ ಮಸ್ತ್ ಸುಲಭ ಹಾಪುಂಡು ದಾಯಿ ಎಂದಕ್ಕೆ ಎನ್ನಗ ಮುರಾನಿ ನಮ್ಮ ಕಲ್ಪನಾಗ ಎಂಚ ಪಂತ ಸುರು ಕೊಂಜಿ ಯೂ ಬರೆಯಪಿನಿ ಅವಿನ ಅಡೇಗೆ ಮುಂದುವರಿತದ ಮಿತ್ತಕಂತಂಡ ಪ ಆಪುಂಡು ಒಂದು ಪಂತ ಒಂದುಲ ಸೇಮ್ ಅವೇ ರೀತಿಯಾದ ದಾಲ ವ್ಯತ್ಯಾಸಜ್ಜಿ ಬರೆಪನ ಕ್ರಮ ಕೆಲವರ ನೆಂಚೆಪ್ಪುಂಡು ಒಂದು ಪನ್ನಗ ಇಂಚಾದಿಪ್ಪುಂಡು ಒಂಜಿ ಯು ತಿರ್ತ್ ಒಂಜಿ ಯು ಮಿತ್ ಈ ರೀತಿಯಾದ ನಮ್ಮ ಬರೆಪನ ಕ್ರಮ ಇಪ್ಪುಂಡು ಆಂಡ ಕೆಲವರು ತೋಚ್ಪಾದ ಕೊಡ್ತಿನಂಚಿತ್ತಿನ ವ್ಯವಸ್ಥೆಡ್ ಈ ವಕಾರ ಸುರೂತ ಯು ಮಾಮೂಲಿ ಆದೇ ಉಂಡು ಆಂಡ ನೆಕ್ಸ್ಟ್ ಅವೆನ್ ಚೂರು ನೀಟ ಪೋದು ಅಡೆಗೆ ಮಿತ್ತು ಪತಂಬೈದೇರು ಒಂದು ಈ ರೀತಿಯಾದ ನಮಕ್ ಕೆಲವರನ್ನ ಮಾಹಿತಿ ಪುಸ್ತಕಗಳೆಡ್ ಈ ರೀತಿಯಾದ ನಮಕ್ ವಾ ತುವರೆ ತಿಕ್ಕೊಂಡು ಪಕಾರಗಳ ನೆಕ್ಲ ವ್ಯತ್ಯಾಸದಾದ ಈ ರೀತಿ ಬರೆಯಂಡ ಅಂದ ಪನ್ನಗ ಪಾ ಬರೆಯನಗ ನಮ್ಮ ಯು ಬರೆಯದು ಅವೆಂಚೂರು ದೀರ್ಘ ಬೈತದ ಮಿತ್ತು ಪತಂಬೈದಿಪ್ಪ ಒಂದು ಪಾ ಆಪುಂಡು ಮೂಲು ವಾ ಬರೆಯನಾಗ ಅವು ಆತ ದೀರ್ಘ ಎಪ್ಪುಜಿ ವಾ ಬರೆಯನಾಗ ಮೂಲು ಯು ಬತ್ತನತೆ ಅಡೆಗೆ ಮಿತ್ತು ಪೋದಿಪ್ಪುಂಡು ಒಂದು ವಾ ಅಕ್ಷರ ಒಂದು ಪಾ ಅಕ್ಷರ ಐಕೋಸ್ಕರ ಕೆಲವೆರದಾದ ವಾನ ಬರೆಯನಾಗ ಈ ರೀತಿಯಾದ ಬರೆಯದ ಉಟ್ಪೇರು ಅಪ್ಪನಾಗ ವಾ ಇಂಚ ಇಪ್ಪುಂಡು ಪಾಕ ಚೂರು ವ್ಯತ್ಯಾಸನೇ ಇಪ್ಪುಂಡು ನಮಗೆ ಅರ್ಥ ಮಾಡ್ತೊಂಡ್ರೆಲ್ಲ ಸುಲಭ ಹಾಪುಂಡು ಕನ್ಫ್ಯೂಷನ್ ಆಪುಜಿ ಈ ರೀತಿಯಾದ ನಮ್ಮ ತುಳುತ ವಕಾರ ಉಂಡು ಎಂಚ ಒಂಜಿಯು ತಿರ್ತ್ ಕುಡಂಜಿಯು ಮಿತ್ ಅಂಚಾದ ವಕಾರಲು ನಮಕ್ ಮಸ್ತ್ ಸುಲಭಡೆ ನೆನಪುದಿ ಇವರ ವ್ಯವಸ್ಥೆ ಉಂಡು ಅಂಚಾದ ವಾನ ನಮ್ಮ ಬರೇಕ ಮೂಜಿ ಸಾಲಡ್ ಬರೆಯನಗಲ ದಾಲ ನಮಕ್ ಮಸ್ತ್ ಗೊಂದಲ ಆಪುಂಡು ಪಂಪಿನ ಚಿತ್ರ ವ್ಯವಸ್ಥೆ ಇಜ್ಜಿ ದಾಯೆ ತಿರ್ತ ಸಾಲಡ್ ನಮ್ಮ ಆರಂಭ ಮಲ್ತದ ಮಿತ್ತು ಪೋಪತೆ ಮಿತ್ತ ಸಾಲಗ ತಾಗಾದ ಕೂಡ ತಿರ್ತು ಬರ್ತದೆ ಅಡೇಗೆ ಚೂರ್ ಮುಂದುವರಿತದ ಮಿತ್ತು ಪೋಯ ಅಂದಾಂಡ
ತುಳುತ ವಕಾರನ್ ನಮ್ಮ ಈ ರೀತಿಯಾದ ಬರೆಪನಂಚಿತ್ತಿನ ವ್ಯವಸ್ಥೆ ಉಂಡು. ಗ್ರಂಥಲಿಪಿಡದಾಲ ವ್ಯತ್ಯಾಸ ಇಜ್ಜಿ ಆಂಡ ಕೆಲವು ಕಡೆಟ್ ಎಂಚ ತೋಜ್ಪಾದ ಕೊರ್ಪೆರ ಅಂದು ಪನ್ನಗ ವಕಾರನ ಕೆಲವು ಕಡೆಟ್ ಇಂಚ ನಮಕ್ ತೂವರೆ ಸಿಕ್ಕರೆ ಸಾಧ್ಯತೆ ಉಂಡು. ಒಂದು ಚೂರು ಮುಂದುವರಿದಿಪ್ಪಲ್ಲ ಇಪ್ಪುಂಡು ಅತಡ ಈ ರೀತಿಯಾದ ನಮಕ್ ವಕಾರ ತೂವರೆ ತಿಕ್ಕೊಂಡು ಆಂಡ ನಿರ್ದುಂಬು ನಮ ತೂನಗ ಪಾಲ ಒಂದೇ ರೀತಿಯಾದಿತ್ತಂಡತ ಪಣಿಪಿನಂಚಿತ್ತನ ನಮಕ್ ಚಕಾರಗ ಮಾತ ಚಾಲ ಇಂಚನೆ ಉಂಡು, ಪಕಾರಲ ಗ್ರಂಥಲಿಪಿಟಿ ಇಂಚನೆ ಉಂಡು ಆಂಡ ವಕಾರಲ ಇಂಚನೆ ಉಂಡು ಪನ್ನಗ ಐಟ್ ಒಂಜಕ್ಷರ ನಮಕ್ ಮೂಲಭೂತದ ಇಂಚ ಪೋದಿಪ್ಪುಂಡು. ಆಂಡ ವಕಾರ ಆ ರೀತಿಯಾದಿಜ್ಜಿ ವಕಾರ ನಮಕ್ ಈ ರೀತಿಯಾದ ನಮಕ್ ವಾ ತೂವರೆ ತಿಕ್ಕೊಂಡು ಒಂದು ಗ್ರಂಥಲಿಪಿಟಿ ನಂಚಿತ್ತಿನ ವಾ ಇಂಚ ಉಂಡು. ಇಂಚ ಅಂದು ಪನ್ನಗ ಆರಂಭ ಮಲ್ತದ ಚೂರು ತಿರ್ತು ಬರ್ತದೆ ಅಡೆಗೆ ಇಂಚ ಮಿತ್ತ ಪೋಯ ಅಂದಾಂಡ ಒಂದು ತುಳುತ ಗ್ರಂಥಲಿಪಿಡಿಪ್ಪುಣಂಚಿತ್ತಿನ ವಕಾರ ಈ ರೀತಿಯಾದ ಉಂಡು ಒಂದು ನಮಕ್ ಪಂಡ್ರೆ ಸಾಧ್ಯತೆ ಉಂಡು. ನನ್ನ ದುಂಬುದ ಅಕ್ಷರ ಶ. ಶ ನಮ್ಮ ಕನ್ನಡಡ್ ಇಂಚ ಬರೆಯಪ. ತುಳುಟು ನೆತ್ತ ರೀತಿದಾದ ತುಳುಟು ನೆಟ್ಟು ಬರೆಪುಣಂಚಿತ್ತಿನ ಕ್ರಮದಾದ ಅಂದು ಪನ್ನಗ ಶಾನ ತುಳುಟು ಈ ರೀತಿಯಾದ ಬರೆಯಪ್ಪ. ನೆಂಪುದಿಯರೆ ಇಂಚ ಸುಲಭ. ವಾನ ಬರೇನಗ ಸುರೂಕು ನಮಕ್ ತಿರ್ತು ಮೋನೆ ಪಾಡಿನಂಚಿತ್ತಿನಯ್ಯು ಬೊಕ್ಕ ಮಿತ್ತು ಮೋನೆ ಪಾಡಿನಂಚಿತ್ತಿನಯ್ಯು ಆಂಡ ಶಾನ ಬರೇನಗ ಉಲ್ಟಾ ಸುರೂಕು ಮಿತ್ತು ಮೋನೆ ಪಾಡಿನಂಚಿತ್ತಿನಯ್ಯು ಬೊಕ್ಕ ತಿರ್ತು ಮೋನೆ ಪಾಡಿನಂಚಿತ್ತಿನಯ್ಯು ಐತೊಟ್ಟುಗು ಅಕೇರಿಗೊಂಜಿ ಸುರುಳಿ ಕೊರ್ರೆ ಉಂಡು. ನಮ್ಮ ಮುರನಿ ಕವರ್ಗನ ಕಲ್ಪನಾಗ ಎಂಚ ಇತ್ತಂಡು ಕ ಖ ಗ ಗಾನ ಎಂಚ ಬರೇತ ಗಾಲ ನಮ್ಮ ಒಂದೇ ರೀತಿಯಾದ ಬರೇತ ಆಂಡ ಅಕೇರಿಗೆ ಮೂಲು ಸುರುಳಿಜ್ಜಿ ಒಂದು ಗ ಮಾತ್ರ ಅಕೇರಿಗೆ ಮೂಲು ಸುರುಳಿಜ್ಜಿ. ಶಾ ಬರೇನಾಗ ಅಕೇಲಿಗೆ ಮೂಲು ಸುರುಳಿ ಉಂಡು. ಉಂತಾವನಂಚಿತ್ತಿನ ಜಾಗಡ್ ಸುರುಳಿ ಉಂಡು. ಗಕಾರಗ ಸುರುಳಿ ಇಜ್ಜಿ ಶಕಾರಗ ಸುರುಳಿ ಉಂಡು. ಐದೊಟ್ಟುಗು ವಕಾರದೊಟ್ಟುಗು ನಮ್ಮ ಹೋಲಿಕೆ ಮಲ್ಪನಂದಾಂಡ ಸುರುಕು ಮೂಲು ತಿರ್ತಿರ್ದು ಆರಂಭ ಆದಿಪ್ಪುಂಡು, ಶಕಾರಗ ಮೂಲು ಮಿತ್ತಿರ್ದು ಆರಂಭ ಆದಿಪ್ಪುಂಡು. ಅಂಚಾದಿಪ್ಪನಾಗ ವಕಾರಗಲ ಶಕಾರಗಲ ವ್ಯತ್ಯಾಸ ಉಂಡು, ಗಕಾರಗಲ ಶಕಾರಗಲ ವ್ಯತ್ಯಾಸ ಉಂಡು. ಈ ರೀತಿಯಾದ ನಮ್ಮ ತುಳುಲಿಪಿತ ಶಕಾರ ನಮ್ಮ ಬರೆಯ ಇಂಚ ಬರೆಯ ಅಂದ ಪನ್ನಗ ಆರಂಭ ಮಲ್ಪನ ಮಿತ್ತರ್ದು ಅಡೆಗೆ ತಿರ್ತು ಬತ್ತ ಕೂಡ ಮಿತ್ತು ಪೋದು ತಿರ್ತು ಬತ್ತಿನ ಅಡೆಗೆ ಅಕೇರಿಗೊಂಜಿ ಸುರುಳಿನ ಕೊರೆಯ ಮೂಜಿ ಸಾಲಡ್ ನಮ್ಮ ಬರೆಯನಗ ಮಿತ್ತರ್ದು ಆರಂಭ ಮಲ್ತರ್ದು ತಿರ್ತು ಬತ್ತದ ಕೂಡ ಮಿತ್ತು ಪೋಯಿನ ಅಡೆಗೆ ಕೂಡ ತಿರ್ತು ಬನ್ನಾಗ ಒಂಜಿ ಮೂಳು ಸುರುಳಿನ ಕೊರೆಯ ಅಪನಾಗ ತುಳುತ ಶಕಾರ ಈ ರೀತಿಯಾದ ಬರೆಯಲಕ್ಕಾಂಡ್ ಕೂಡ ರೈತ ಮಿತ್ತ ತಿದ್ದುದು ಬರೆಯಕ ಮಿತ್ತರ್ದ ಆರಂಭ ಮಲ್ತದ ತಿರ್ತು ಬತ್ತದ ಕೂಡ ಅವೇ ನೇರಡ ಮಿತ್ತು ಪೋದು ಕೂಡ ತಿರ್ತು ಅವೇ ನೇರಗ ಬನ್ನಗ ಅಕೀರಿಗೊಂಜಿ ಸುರುಳಿ ಕೊರಿಯ ಅಂದಾಂಡ ಅಪನಗ ತುಳುತ ಶಕಾರ ಈ ರೀತಿಯಾದ ನಮ್ಮ ಕಲ್ತಿಲಕ್ಕಾಂಡ್ ಗ್ರಂಥಲಿಪಿಟ್ಟು ನೆಕ್ಕದಾಲ ವ್ಯತ್ಯಾಸ ಇಜ್ಜಿ ಒಂದೇ ರೀತಿಯಾದ ನಮಕ್ ತೂವರೆ ತಿಕ್ಕೊಂಡು ಗ್ರಂಥಲಿಪಿಟ್ಲ ಶಕಾರ ಒಂದೇ ರೀತಿಯಾದ ನಮಕ್ ತೂವರೆ ತಿಕ್ಕೊಂಡು. ದುಂಬುದ ಅಕ್ಷರ ಈ ಶಕಾರಗ ತಾಲವ್ಯ ಶಕಾರ ಅಂದು ಪನ್ಪೇರು. ತಾಲವ್ಯ ಶಕಾರ ಈ ಶಕಾರ ನಮ್ಮ ಎಲ್ಯ ಶಾ ಮಲ್ಲ ಶಾ ಅಂದು ಪನ್ಪತೆ ಐಕ್ ವ್ಯತ್ಯಾಸ ಉಂಡು. ಒಂದೇನು ಶಾ ಅಂದು ಪನ್ಪಿನಿ ಕುಡಂಜಿ ನನ್ನ ದುಂಬು ಬರೆಪಿನಂಚಿತ್ತ ನಾವು ಮೂರ್ಧನ್ಯ ಶಕಾರ ಅವೇನು ಶಾ ಪನ್ಪಿನಿ ಚೂರು ಬಾಯಿನ ಉರುಟು ಮಾಡ್ತದ್ದು ಓಪನ್ ಮಾಡ್ತದ್ದು ಪನ್ಪಿನಂಚಿತ್ತನ ವ್ಯವಸ್ಥೆ. ಒಂದು ತಾಲವ್ಯ ಶಕಾರ ಒಂದೇನು ಪನ್ಪಿನಿ ಶಾ ಮಾಮೂಲಿ ಶಾ. ನನ್ನ ಬರ್ಪಿನಂಚಿತ್ತನ ಮೂರ್ಧನ್ಯ ಶಕಾರ ಐಕ್ ಶಾ ಪನ್ಪಿನಿ ಶಾ ನೆಕ್ಕಲ ಐಕ್ಲ ಆತೆಯ ವ್ಯತ್ಯಾಸ ಇದಂಡ ರಡ್ಡೆಲ್ಲ ಶಾ ಶಾ ಬಂದು ಉಚ್ಚಾರ ಮಂತನ ವ್ಯತ್ಯಾಸ ಪೂಜತೆ ಐಕ್ ತಾಲವ್ಯ ಶಕಾರ ಮೂರ್ಧನ್ಯ ಶಕಾರ ಅಂದು ಪನ್ಪೇರು. ಮೂರ್ಧನ್ಯ ಶಕಾರ ಕನ್ನಡ ಬರೆಪಿನ ವ್ಯವಸ್ಥೆ ಈ ರೀತಿಯಾದ ಉಂಡು. ತುಳುಟು ಎಂಚ ಬರೆಪೇರು ಎಂದು ಪನ್ನಗ ತುಳುಟು ಶಕಾರನ ಮೂರ್ಧನ್ಯ ಶಕಾರನ ಎಂಚ ಬರೆಪೇರು ಎಂದು ಪನ್ನಗ ಇತ್ತ ಪ್ರಚಲಿತ ಡಿಪ್ಪುಣಂಚೆತ್ತನ ಲಿಪಿತ ರೀತಿಯ ಮೂರ್ಧನ್ಯ ಶಕಾರನ ಈ ರೀತಿಯಾದ ಬರೆಪೇರು. ಚೂರು ವ್ಯತ್ಯಾಸ ಉಂಡು, ಚೂರು ಕಲ್ಪರೆ ವಿಷಯ ಉಂಡು. ಅಂಚಾದಿಪ್ನಾಗ ನೆತ್ತ ಬಗ್ಗೆ ಚೂರು ಗಮನ ಕೊರ್ಲೆ. ಸುರೂಕಾದ ದಾದ ವ್ಯವಸ್ಥೆ ಉಂಡು, ಯು ಉಂಡು. ಒಯ್ತ ಲೆಕ್ಕ ವಾ ಮಾತ ಬರೆಯನಾಗ ಉಪಯೋಗ ಮಲ್ತನಕ್ಕನೆ ತಿರ್ತು ಮೋನೆ ಪಾರ್ದು ಒಂಜಿ ಯು ಉಂಡು. ಆ ಯು ಅಕೆ ಉಂತಾವರೆ ಆನಾಗ ಚೂರು ಮುಂದುವರಿದುಂಡು. ಮುಂದುವರಿನ ಅಂಚೆತನ ಜಾಗಡ್ ಎಂಚ ನಮ ಎಕಾಡೆ ಗ್ರಂಥಲಿಪಿಡಿ ನಂಚಿತ್ತಿನ ಮಕಾರನ ಬರೆಯನಾಗ ದುಂಬದ ತರಗತಿಡ್ ಗ್ರಂಥಲಿಪಿಡಿ ನಂಚಿತ್ತಿನ ಮಕಾರನ ಬರೆಯನಾಗ ನಮ್ಮ ಎಂಚ ಉಪಯೋಗ ಮಲ್ತದ ಅವೇನೇ
ತಿರ್ಗಾದ ಬರೆಯಂಡ ಆ ರೀತಿಯಾದ ಅಪ್ಪುಂಡೊಂದು ನೆಂಪುದೀಲೆ ಆ ರೀತಿಯಾದ ಗ್ರಂಥಲಿಪಿಡ್ ನಮ್ಮ ಮಕಾರನ ಬರೆಯನಗ ಇಂಚ ಬರೆಯತ ಅವೇನೇ ನಮ್ಮ ತಿರ್ಗಾದ ಕೊರ್ನಗ ಮೂಲಡೆಗೆ ಮಿತ್ತು ಪೋದು ತಿರ್ಗಾದ ಲಕಾರನ ಬರೆಯಲಕ್ಕ ಬರೆಯ ಅಂದಾಂಡ ಮೂರ್ಧನ್ಯ ಶಕಾರನ ಬರೆಯಲಕ್ಕಾಂಡ್ ಇಂಚ ಕುಡರ ಆರಂಭ ಮಲ್ತದ ಬರೆಯಕ ಸುರುಕು ಯೂತ ರೀತಿಯ ನಮ್ಮ ಬರೆಯ ಮೂಲಡೆಗೆ ಮುಂದುವರಿ ಬೊಕ್ಕ ಚೂರು ಕ್ರಾಸ್ ಆದ ಬತ್ತದ ಅಡೆಗೆ ಉಲಾಯ ಬತ್ತದ ತಿರ್ತು ಬತ್ತ ಅಪ್ಪನಾಗ ನಮಕ್ ಮಹಾ ಮಲ್ಲಶ ಅಂದ ನಮ್ಮದಾದ ಒಂಜಿ ಆಡು ಪಾತ್ರೆಡ್ ಮಾಮೂಲಿಯಾದ ಪನ್ಪ ಅವಿನ ಮೂರ್ಧನ್ಯ ಶಕಾರ ಅಂದ ಪನ್ಪೆರೆ ಐಕ್ ಪುದರ್ ಮೂರ್ಧನ್ಯ ಶಕಾರ ಪಂಡದು ಅವೆನ್ ನಮ್ಮ ಈ ರೀತಿಯಾದ ಬರೆಯರ ವ್ಯವಸ್ಥೆ ಉಂಡು ಒಂದೇನ ನಮ್ಮ ಮೂಜಿ ಸಾಲಡ್ ಬರೆ ಪಂಡಲ್ಲ ದಾರ ವ್ಯವಸ್ಥೆ ಬಂಗದಾಲೆಜ್ಜಿ ತಿರ್ತಡು ಆರಂಭ ಮಲ್ತದ ಮಿತ್ತು ಪೋಯ್ಲಕ್ಕನೆ ಕೂಡ ತಿರ್ತು ಬರ್ಪುಂಡತೆ ತಿರ್ತ ಸಾಲಡ್ ಮುಂದುವರಿಪುನಿ ಅಡೆಗೆ ಚೂರು ಕ್ರಾಸ್ ಆದ ಮಿತ್ತು ಪೋದು ಮಿತ್ತ ಸಾಲಗದಾಗಾದ ಉಲ್ಟ ಬತ್ತದ ತಿರ್ತು ಮೂಲ ಬತ್ತದ ಉಂತಾವನು ಈ ರೀತಿಯಾದ ನಮ್ಮ ಮೂರ್ಧನ್ಯ ಶಕಾರನ ಬರೆಯಪ್ಪನಂಚಿತ್ತನ ವ್ಯವಸ್ಥೆ ಉಂಡು ಗ್ರಂಥಲಿಪಿಟ ಒಂದೇನು ಬರೆಯಪ್ಪನಂಚಿತ್ತನ ಚೂರು ವ್ಯತ್ಯಾಸ ಇಪ್ಪುಂಡು ಎಂಚಾಂದು ಪನ್ನಗ ಗ್ರಂಥಲಿಪಿಟ ಮೂಲು ತಿರ್ತು ಬತ್ತದ ಮೂಲು ನೇರವಾದುಂಡತೆ ಅವನು ಮೂರಂಜಿ ಎಲ್ಲಿಯ ವೃತ್ತದಲ್ಕ ಗೊರ್ಪೇರು ಸುರುಳಿದಲ್ಕ ಗೊರ್ಪೇರು ಐಬೊಕ್ಕ ದುಂಬು ಪೋದು ಮಾಮೂಲಿಯಾದ ಒಂದೇ ರೀತಿ ಆದಿಪ್ಪನಂಚಿತ್ತನ ನಮಕ್ ತೂವರೆ ತಿಕ್ಕೊಂಡು ಮೂಲು ಯು ನೇರವಾದುಂಡು ಆಂಡ ಮೂಲ ಅಂಚೆಜ್ಜಿ ಅರ್ಧರ್ಧ ಆರಂಭ ಆದಿಪ್ಪನಂಚಿತ್ತನ ವ್ಯವಸ್ಥೆ ತಿರ್ತು ಬತ್ತದ ಮೂಲು ಸುರುಳಿ ಕೊರ್ದು ದುಂಬು ಪೋದು ಐಬೊಕ್ಕ ಮಾಮೂಲಿಯಾದ ಅರ್ವಾಚೀನ ಶೈಲಿಡಿಪ್ಪನಂಚಿತ್ತನ ಮೂರ್ಧನ್ಯ ಶಕಾರನ ಬರೆಯಲಕ್ಕನೆ ಬರೆಯಪ್ಪನಂಚಿತ್ತನ ವ್ಯವಸ್ಥೆ ಮೂಲ ತಿರ್ತಡು ಅವಿನ ತೋಜಾದ ಕೊರ್ಪಿನಿಂದಾಂಡ ಗ್ರಂಥಲಿಪಿಡ ಇಪ್ಪುನಂಚಿತ್ತನ ಶಕಾರ ಈ ರೀತಿಯಾದುಂಡು ಆರಂಭ ಮಲ್ತದ ತಿರ್ತು ಪೋದು ಒಂಜಿ ಸುರುಳಿ ಕೊರ್ದು ದುಂಬು ಪೋದು ಬೊಕ್ಕ ಮಾಮೂಲಿಯಾದಿಪ್ಪನಂಚಿತ್ತನ ಶಕಾರ ಬರೆಯಲಕ್ಕನೆ ನಮ್ಮ ಈ ರೀತಿಯಾದ ಬರೆಯತ ಇನಿತ ತರಗತಿಡ್ ನಮ್ಮ ಆದಿ ಅಕ್ಷರನ ಕಲ್ತಿಲಕ್ಕಾಂಡ್ ಒವು ಅವರ್ಗೀಯ ವ್ಯಂಜನಗಳು ಯ ರ ಲ ವ ಶ ಶ ಆಜಿ ಅಕ್ಷರಗಳು ಯಾ ಬರೆಯನಗ ರಡ್ಡೆದ ಲಕ್ಕನೆ ಬರೆಯಪಿನಿ ರಾ ಬರೆಯನಗ ಯು ಬರೆಯಲಕ್ಕನೆ ಬರೆಯಪಿನಿ ಅಕೇರಿ ಗೊಂಜಿ ಸುರುಳಿ ಕೊರ್ಪಿನಿ ಲಾ ಬರೆಯನಗ ಕನ್ನಡದ ರಾ ತಲ್ಕನೆ ಬರೆಯಪಿನಿ ಅಂಚರ್ದಾರ ವ್ಯತ್ಯಾಸ ಇಜ್ಜಿ ವಾ ಬರೆಯನಗ ತಿರ್ತುರ್ದು ಆರಂಭ ಮಲ್ತದ ರಡ್ಡು ಯು ಒಂಜಿ ತಿರ್ತು ಮೊನೆ ಪಾಡ್ದಿನ ಒಂಜಿ ಮಿತ್ತು ಮೊನೆ ಪಾಡ್ದಿನ ಯು ಇಂಚ ಬರೆಯ ಆಂಡ ಶಕಾರನ ಬರೆಯನಗ ಸುರೂಕು ನಮ್ಮ ಗಾ ಬರೆಯಲಕ್ಕ ದಾದ ಅವೇನೇ ಆಲೋಚನೆ ಮಲ್ತದ ಮನಸ್ಸಿಡ್ದೀಪಿನಿ ಆಂಡ ಆಕೆ ಮಿತ್ರದ ಆರಂಭ ಮಲ್ತದ ತಿರ್ತು ಬತ್ತದ ಕೂಡ ಮಿತ್ತು ಪೋದು ತಿರ್ತು ಬರ್ಪಿನಿ ಆಂಡ ಮೂಲೊಂಜಿ ಸುರುಳಿನ ಕೊರ್ಪಿನಿ ಒಂದು ಶಾ ಬರೆಯ ಆಂಡ ಶಕಾರನ ಬರೆಯನಾಗ ಚೂರು ವ್ಯತ್ಯಾಸ ಅವಿನ ಆಲೋಚನೆ ಮಲ್ಪಡು ನೆಂಪುದೀವಿನ ಅಂಚಿತ್ತಿನ ವ್ಯವಸ್ಥೆ ತಿರ್ತದ ಆರಂಭ ಮಲ್ತದ ಮಿತ್ತು ಪೋದು ಕೂಡ ತಿರ್ತು ಬತ್ತಿನ ಅಡೆಗೆ ಚೂರು ಮುಂದುವರಿತದ ಮಾನು ಉಲ್ಟ ಬರೆಯಲಕ್ಕ ಬರೆಪಿನಿ ಅದರ ಕನ್ನಡದ ನಾಲನ್ನು ಉಲ್ಟ ಬರೆಯಲಕ್ಕ ಬರೆಯದು ತಿರ್ತ ಸಾಲದ ಚೂರು ಮೀರಾದ ತಿರ್ತಕಂತ ಅಂದಾಂಡ ಅಪನಗ ಶಕಾರ ಅಂಡ್ ಅಂಚ ಇನಿ ಆಜಿ ಅಕ್ಷರನ ಕಲ್ತದ ಚೂರು ಮನಸ್ಸಿದ ನೆಕ್ ಚೂರು ಪೊರ್ತು ಕೊಡ್ದು ಒಂದೆಲ್ಲ ಕಲ್ಪಗ ಗಟ್ಟಿ ಮಲ್ತೊನ್ಗ ತುಳ್ಳಿಪಿಟ್ಟು ನಮಕ್ ಜಿತ ಆತಂಡ್ ಪಂಪಿನ ಚಿತ 4 ಜನಕ್ಕೆ ತೋಚ್ಪಾದ ಕೊರ್ಕ ಬೊಕ್ಕ ವಿರಾಮದ ಬೊಕ್ಕ ಮುಂದುವರಿಕ ಸೊಲ್ಮೇಲು ಮಾತೆರಗ್ಲ ಸೊಲ್ಮೇಲು ತುಳುನಾಡದ ಸಾಹಿತ್ಯಿಕವಾದ ನಮ್ಮ ಚೂರು ಆಲೋಚನೆ ಮಲ್ಪನ ಅಂದಾಂಡ ಅವು ಎಂಚ ನಡತದ ಬೈದಂಡ್ ಸಾಹಿತ್ಯಿಕ ವಿಚಾರಗಳು ಎಂಚ ಮುಂದುವರಿದ ಬೈದಂಡ್ ಅಂದು ಚೂರು ಆಲೋಚನೆ ಮಲ್ಪರೆ ನಮ್ಮ ಮಾತ ಪ್ರಯತ್ನ ಮಲ್ಪಡ ಹಾಪುಂಡು ಸುರೂಕಾದ ನಮಕ್ ಗೋಚರಗು ಬತ್ತಿನಂಚಿತ್ತಿನ ಕೃತಿ ಅರುಣಾಬ್ಜ ಕವಿ ಬರೆಯನಂಚಿತ್ತಿನ ಶ್ರೀ ಮಹಾಭಾರತೋ ಒಂದು 1383 ಇಸವಿಡ್ ಮುಂದೆ ನಮಕ್ ಗೋಚರಗು ಬರ್ಪುಂಡು ಐ ಬೊಕ್ಕ ಓ ಕೃತಿಯಿಂದ ನಮ್ಮ ಆಲೋಚನೆ ಮಲ್ಪನ ಅಂದಾಂಡ ಈ ಅರುಣಾಬ್ಜ ಕವಿನ ಕಾಲರ್ದಲ ಪಿರಪ ನಮ್ಮ ತೂನಗ ಏಕಪಾಣಿ ಮುಕುಂದ ಬೊಕ್ಕ ಗುಡ್ಡೆತರಾಯ ಬನ್ಪಿನಂಚಿತ್ತಿನ ಕವಿಕುಳು ಮಾತ ಇತ್ತೇರು ಅಕುಳು ದಾದ ಗ್ರಂಥನ ಬರೆತೇರು ಎಂದು ಪನ್ನಗ ರಾಮಾಯಣ ರುಕ್ಮಿಣೀ ಸ್ವಯಂವರ ಕೀಚಕ ವಧೆ ಬಾಣಾಸುರ ವಧೆ ಅಂಬರೀಷೋಪಾಖ್ಯಾನ ಬಣ್ಪಿನಂಚಿತ್ತಿನ ಕಾವ್ಯಳೇನ ಮಾತ ಬರೆತೇರು ಮಾತ್ರ ದುರದೃಷ್ಟವಶಾತ್ ಒಂದು ಒವುಲಾ ನಮಕ್ ಇತ್ತೆ ತಿಗದುಜಿ ಆತಲ ನಮಕ್ ನಷ್ಟ ಆದ ಪೋತು ನತರ 2 ಆಂಡಲ ಇಪ್ಪರ ಯಾವು ಅವೇನ ದಾದನಾ ವಿಶೇಷವಾಯನಂಚಿತ್ತಿನ ಗ್ರಂಥ ಬಂದು ಕಟ್ಟದ ದೇವರ ನಲ್ಪದೀತರ ಅಟ್ಟಗ ಪಾರ್ದರ ಇಂಚ ನಷ್ಟ ಆದ ಪೋದಿಪ್ಪರ ಸಾಧ್ಯತೆ ಉಂಟು ಅಂಚಾದ ಈ ಆಜಿ ಐನ ಗ್ರಂಥಗಳು ನಮಕ್ ತಿಗದುಜಿ ನಷ್ಟ ಆದ ಪೋತುಂಡು ಮಾತ್ರ ಬೇತೆ ಬೇತೆ ಗ್ರಂಥಗಳು ನೆತ ಉಲ್ಲೇಖ ನಮಕ್ ಗೊತ್ತಾಪುಂಡು
ಅಂಚಾದಿಪ್ಪನಾಗ ಏಣಾಪಾಣಿ ಮುಕುಂದ ಗುಡ್ಡೆತರಾಯ ಪಂಪಿನಂಚಿತ್ತನ ಎಡ್ಡೆ ಕವಿಗಳು ಇತ್ತೇರು ಪಂಡದ್ ನಮಗೆ ತೆರೆದು ಬರ್ಪುಂಡು. ರಡ್ಡನೇ ಕೃತಿಯಾದ ನಮಗೆ ತಿಕ್ಕುನಿ ವಿಷ್ಣು ತುಂಗಿರು ಬರೆಯದನಂಚಿತ್ತನ ಶ್ರೀ ಭಾಗವತೋ. ಒಂದು ಸುರೂಕಾದ ಎಂಚ ಆಲೋಚನೆ ಇತ್ತನಂದು ಪಣ್ಣಗ ಒಂದು ಮೂಜಿ ಸರ್ಗಡಿಪ್ಪನಂಚಿತ್ತನ ಕೃತಿ ಪಂಡದು ಆಲೋಚನೆ ಇತ್ತಂಡು. ಆಂಡ ಬೊಕ್ಕ ಅವು ಸುಳ್ಳು ಪಂದಾಪುಂಡು ಸಮಗ್ರವಾದ ಭಾಗವತ ಬರೆತೆರ ಪನ್ಪಿನಂಚಿತ್ತನ ಗೋಚರ ನಮಗೆ ಬೊಕ್ಕವಾದ ಬರ್ಪುಂಡು. ಮಾತ್ರ ಸುರೂಕಾದವು ಮೂಜಿ ಸ್ಕಂದೊಡಿಪ್ಪನಂಚಿತ್ತನ ಕೃತಿ ಪಂಡದು ಗೋಚರ ಡಿಪ್ಪುಂಡು. ಡಾಕ್ಟರ್ SR ವಿಘ್ನರಾಜ ಪಂದ್ ಸಂಶೋಧಕರು ಮೇರು ಸಂಪಾದನೆ ಮಲ್ತಿನಂಚಿತ್ತನ ರಾಮಾಯಣ ಭಾಗವತದನೇ ವರ್ಮನೆ ಸ್ಕಂದ ಪಂಡದು ನಮಗೆ ತೆರೆದು ಬರ್ಪುಂಡು. ಆಯ್ತಾ ಉಪಯೋಗ ಮಲ್ತಿನಂಚಿತ್ತನ ಭಾಷೆ ಬರೇನಂಚಿತ್ತನ ಕ್ರಮ ಐಬಕ್ಕ ಸಾಹಿತ್ಯಿಕವಾದಿಪ್ಪನಂಚಿತ್ತನ ಒಂಜಿ ಬೆರಿ ಸಹಾಯ ಎಂಚ ಉಂಡು ಒಂದು ಪನ್ನಾಗ ಅವು ನಮ್ಮ ಎಂಚ ಶ್ರೀ ಭಾಗವತ ಒಂಜಿ ಮೂಜಿ ಸ್ಕಂದಡ ವ್ಯವಸ್ಥೆ ಉಂಡ ಅವೇ ರೀತಿಯಾದ ಈ ರಾಮಾಯಣ ಪಂಡದ ಪುದಾರ ಕೊಯ್ಲಂಚಿತ್ತನ ಡಾಕ್ಟರ್ SR ವಿಘ್ನರಾಜರು ಸಂಪಾದನೆ ಮಲ್ತಿನಂಚಿತ್ತನ ಅವಲ ಭಾಗವತದ ವರ್ಮನೆ ಸ್ಕಂದ ಪಂಪಿನಂಚಿತ್ತನ ವಿಚಾರ ಬೊಕ್ಕ ನಮಕ್ ತೆರೆದು ಬರ್ಪುಂಡು. ಹರಿಯಪ್ಪರಸೆ ಪಂಡದ ಕರ್ಣಪರ್ವ ಪಂಡದ ಒಂಜಿ ಗ್ರಂಥ ನಮಕ್ ವೆಂಕಟರಾಜ್ ಪುಣಿಚಿತ್ತಾಯರು ನಾಡ್ದು ಕೊರ್ಪೆರೆ. ನೆಟ್ಟು ಮಾತ್ರ ನಮಗೆ ದಾದಪ್ಪನಾಗ ಕೆಲವೊಂಜಿ ಪತ್ರಗಳು ಮಾತ್ರ ತೆಗೆದುಂಡು ಮಸ್ತ್ ಕಮ್ಮಿ ತೆಗೆದಂಚಿತ್ತಿನ ವ್ಯವಸ್ಥೆ ಆಂಡ ಕರ್ಣಪರ್ವ ಪಂಡದು ಗೊತ್ತಾಪುಂಡು. ಇಂಚ ಮಹಾಭಾರತದ ಒಂಜಿ ಭಾಗವಾದ ಐಟ್ ಬರ್ಪಿನಂಚಿತ್ತನೆ ಕ್ರಮ ಏನಿರ್ದಾವ್ರ ಕರ್ಣಪರ್ವ ಮಹಾಭಾರತಕ್ಕೆ ಸೇರ್ದಂಡು ಪನ್ಪಿನಂಚಿತ್ತಿನಲ ಪಾತ್ರ ನಮಕ್ ಬೊಕ್ಕ ಕೇಂದ್ರ ಬರ್ಪುಂಡು. ಒಂದು ಪ್ರತ್ಯೇಕವಾದ ಗ್ರಂಥ ಅತ್ತು ಕರ್ಣಪರ್ವ ಮಹಾಭಾರತದ ಒಂಜಿ ಭಾಗ ಮಾತ್ರ ನಡುಟವು ಕೆಲವು ಮಾತ್ರ ಹಾಳಾದು ಪೋತುಂಡು ಪನ್ಪಿನಂಚಿತ್ತನ ಕೆಲವರಿನ ಅಭಿಪ್ರಾಯ ಭೇದ ಬರ್ಪುಂಡು. ಐ ಬೊಕ್ಕ ಬರ್ಪಿನಂಚಿತ್ತನ ಕಾವೇರಿ ಬೊಕ್ಕ ದೇವಿ ಮಹಾತ್ಮೆ ಪನ್ಪಿನಂಚಿತ್ತನ ಕೃತಿ ಕಾವೇರಿ ಕವನ ಸಂಕಲನ ರೂಪಡು ತಿರ್ಕೊಂಡು ಆಂಡ ದೇವಿ ಮಹಾತ್ಮೆ ಪನ್ಪಿನಂಚಿತ್ತನ ಗದ್ಯದ ರೂಪಡು ನಮಕ್ ತಿಕ್ಕುನಂಚಿತ್ತನ ಗದ್ಯ ಕಾವ್ಯ ಪನ್ಪಿನಂಚಿತ್ತನ ರೂಪಡು ಒಂದು ನಮಕ್ ತೆಗೆದಿಪ್ಪುಂಡು. ಬೊಕ್ಕಲ ನಮಗೆ ಕೆಲವು ತೆಗೆದಂಚಿತ್ತನ ಎಲ್ಲಿಲ್ಲ ಕೃತಿಗಳು ಒಂದು ಪನ್ನಗ ಗಣಪತಿ ಹೋಮ ವಿಧಿ ಪುಣ್ಯಾಹ ವಿಧಿ ನಾರಾಯಣ ದೇವರನ ಅವತಾರ ವರ್ಣನೆ ಪನ್ಪಿನಂಚಿತ್ತನ ಕೆಲವು ಕಿನ್ಯ ಗ್ರಂಥಗಳು ಡಾಕ್ಟರ್ SR ವಿಘ್ನರಾಜ್ ಪನ್ಪಿನಾರ್ ಅವಿನ ನಮಕ್ ಸಂಪಾದನೆ ಮಲ್ತದ್ದು ಕೊಡ್ತೇರು. ಐಬೊಕ್ಕ ತೆಗೆದಂಚಿತ್ತನ ಒಂಜಿ ಕೃತಿ ಪನ್ನಗ ಅನಂತ ವೃಥ ಕಥೆ ಪಂಡದೆ ಒಂದು ಪಳಂತುಳು ಬೊಕ ಮಧ್ಯಕಾಲೀನ ತುಳು ಪನ್ಪಿನಂಚಿತ್ತನ ಕೈತೋಲು ಬರ್ಪಿನಂಚಿತ್ತನ ರೀತಿ ರಿಪ್ಪುನಂಚಿತ್ತನ ಒಂಜಿ ಗ್ರಂಥ ಒಂದೇನು ರಾಧಾಕೃಷ್ಣ ಬೆಳ್ಳೂರು ಒಂದೇನು ನಮಕ್ ಬೊಳ್ಚಿಲ್ಗೆ ಪತ್ತೊಂಬೈದೇರು ಒಂದು ಪುತ್ತೂರು ಸಮೀಪದ ಆರ್ಲ ಪದವು ಪಣಪಿನಲ್ಪನ ಜಾಗ ಮುಟ್ಟೆಪ್ಪನಂಚಿತ್ತನ ಕಡಮಾಜದ ಶ್ರೀ ಕೃಷ್ಣ ಬೋಳಿಲ್ಲಾಯರ್ನ ಇಲ್ಲಡ್ ತಿಕ್ಕನಂಚಿತ್ತನ ಗ್ರಂಥ ಒಂದು ಅನಂತ ವೃತ ಕಥೆ ಪಂಡದ ನಮಕವೇನು ಓದನಾಗ ಗೊತ್ತಾಪುಂಡು. ಒಂದು ಪುರಾತನದ ನಮ್ಮದಾದ ಪುರಾಣಕ್ಕೆ ಸಂಬಂಧಪಟ್ಟಂಚಿತ್ತನೇ ಒಂಜಿ ಭಾಗ ಆಂಡ ಮೂಲ ಎಂಚವೇನು ವಿಸ್ತರಿತದೇರು ಎಂಚವೇನು ಬರೆತೇರು ಅಂದು ಪನ್ನಗ ಮೂಲ ಸಂಸ್ಕೃತ ಶ್ಲೋಕಗ ತುಳುಟು ಅರ್ಥ ವಿವರಣೆಯನ್ನು ಬರೆಯೊಂದು ಪೋತೇರು. ಅಂಚಾದಿಪ್ನಾಗ ಮೂಲ ಸಂಸ್ಕೃತ ಶ್ಲೋಕ ತುಳುತ ಅರ್ಥ ಮೂಲ ಸಂಸ್ಕೃತ ಶ್ಲೋಕ ತುಳುತ ಅರ್ಥ ಈ ರೀತಿಯಾದ ಒಂದು ತುಳು ಅನಂತವೃತ ಕಥೆ ನಮಗೆ ತೆಗೆದು ಬರ್ಪುಂಡು. ಭವಿಷ್ಯೋತ್ತರ ಪುರಾಣಡ್ ಕೃಷ್ಣ ಯುಧಿಷ್ಠಿರನ ಸಂವಾದ ಡಿಪ್ಪನಂಚಿತ್ತನ ವ್ಯವಸ್ಥೆದ ಆ ಭಾಗನ ಮೂಲ ನಮಕ ಆರು ತೋಚ್ಪಾದ ಕೊಡ್ತೇರು. ಐಕ್ ತುಳುತ ಅರ್ಥನು ವಿವರಣೆ ಮತ್ತೊಂದು ಪೋತೇರು. ನೆತ್ತ ಕರ್ತೃ ಏರು ಪಂಡದ ನಮಕ್ ಗೋಚರಗ ಬರ್ಪುಜಿ ಆಂಡ ಒಂಜಿ ಐಟು ಭಾಗ ದಾದ ಬರ್ಪುಂಡು ಪನ್ನಗ ಕಾಸರಗೋಡುದ ಕೈತೊಲಿಪ್ಪನಂಚಿತ್ತನ ಮಿಂಚಿನ ಪದವು ಅಲ್ಪ ಕೃಷ್ಣ ಕಿದಿಲಾಯರ್ ಪನ್ಪಿನಾರ್ನ ಮಗೆ ಸುಬ್ರಾಯೇ ಕಿದಿಲಾಯರ್ ಪನ್ಪಿನಾರ್ ನೂಜೊಟ್ಟುಗು ಪೋದು ಅಲ್ಪ ಇತ್ತಿನಂಚಿತ್ತನ ಮೂಲ ಕೃತಿತ ಕಾಪಿ ಪತ್ತೊಂದು ಬೈದೇರು ಪಂಡ ಅವೆನು ತೂದು ಮೇರು ಬರೆಯೊಂದು ಬೈದೇರು ಪಂಡದ ನೆಟ್ಟು ಉಲ್ಲೇಖ ಉಂಡು. ಅಂಚಾದಿಪ್ಪ ಮೂಲಕೃತಿ ಬೇತನೇ ಉಂಡು ನೂಜೊಟ್ಟುಡು ಮೂಲಕೃತಿ ಇತ್ತಿಪ್ಪರೆಯಾವು ಅಲ್ಪರ್ದು ಈ ಕೃಷ್ಣ ಕಿದಿಲಾಯರ್ ನಮಗೆ ಸುಬ್ರಾಯ ಕಿದಿಲಾಯರ್ ಪತ್ತೊಂಬೈದೇರು ಪನ್ಪಿನಂಚಿತ್ತನ ವಿಚಾರ ನಮಗೆ ಗೊತ್ತಾಪುಂಡು. ಅಂದಾಜಿ ಒಂದೊಂಜಿ 150 ವರ್ಷ ಪಿರಾಕದಂಚಿತ್ತನ ಒಂಜಿ ಗ್ರಂಥ ಪಂಡದ ನಮಗೆ ತೆರೆದು ಬರ್ಪುಂಡು. ಐ ಬೊಕ್ಕ ಅಂತ್ಯಭಾಗಡ್ ನಮಕ್ ಕೃಷ್ಣ ಸರಳಾಯರ್ನ ಇಲ್ಲಡಿಪ್ಪನಂಚಿತ್ತನ ಕಜೋದ ರಾಶಿ ಪನ್ಪಿನಂಚಿತ್ತನ ವ್ಯವಸ್ಥೆ ಅಲ್ಪ ಒಟ್ಟು ಪಾರ್ದಿನಂಚಿತ್ತನ ಜಾಗಡ್ ಈ ಕೆಲವು ಪತ್ರಗಳು ಮಾತ ತಿಕ್ಕೊಂಡು ಅವು ಎಂಚ ಉಂಡು ಪನ್ನಗ ಭೂಗೋಳ ವರ್ಣನೆ ಮಾತ ಪನ್ಪಿನಂಚಿತ್ತನ ವಿಷಯ ಅವು ದೇಶಕಾಲ ವರ್ಣನೆ ಪಂಡದು ಪುದರ್ ಕೊರಿಯರ್ ಆಂಡ ಬೊಕ್ಕಾರೆ ಗೊತ್ತಾಪುಂಡು ದಾದ ಅಂತ ಪನ್ನಗ ಭಾಗವತದ ಸುರುತ ಮೂಜಿ ಸ್ಕಂದ ಸುರುಕು ತೆಗೆದಿಪ್ಪುಂಡು ಐ ಬೊಕ್ಕ ವರ್ಮನೆ ಸ್ಕಂದ ಬೊಕ್ಕ ತೆಗೆದಿಪ್ಪುಂಡು ದಾನೆ ಸುರುಕು ರಾಮಾಯಣ ಬಂದು ಬುಧಾರ ಕೊರ್ಪೇರು ಅವನೇ ವರ್ಮನೆ ಸ್ಕಂದ ಬಂದು ಎಣ್ಣುವೆರೆ
ಆಂಡ ಐನೇ ಸ್ಕಂದಡ ದಾದ ಉಂಡು ಮೂಲ ಭಾಗವತಡ್ ಭೂಗೋಳ ವರ್ಣನೆ ದೇಶಕಾಲ ವರ್ಣನೆ ಉಂಡು. ಸೊ ಒಂದು ಅವೇ ಗ್ರಂಥದ ಒಂಜಿ ಭಾಗ ಪಂಡದ ಆರು ಚಿಂತನೆ ಮಲ್ಪೇರು ಬೊಕ್ಕ ಅವೇನು ಆಲೋಚನೆ ಮಲ್ತದೆ. ಸೊ ಭಾಗವತ ಫುಲ್ಲು ತಯಾರಾದಿತ್ತಂಡು ಸುರುಕು ಮೂಜಿ ತಿಕ್ಕಂಡು ಬೊಕ್ಕ ಒರ್ಮನೆ ಭಾಗ ಸ್ಕಂದ ತಿಕ್ಕಂಡು ಐ ಬೊಕ್ಕ ರಾಧಾಕೃಷ್ಣ ಬೆಳ್ಳೂರೇರ್ಗೆ ಐನೇ ಸ್ಕಂದ ತಿಕ್ಕಂಡು ಮಾತ್ರ ಐನೇ ಸ್ಕಂದ ಪೂರ್ತಿ ಆದಿಜ್ಜಿ ಒಂತ ಮಾತ್ರ ಇಪ್ಪುನೆ. ಐ ಬೊಕ್ಕ ಮೇರೆ ಗುಡ ತೆಗೆದಿನ ವಿಶೇಷ ಪತ್ರಳು ಅವು ಪನ್ನಗ ಬ್ರಹ್ಮ ಕಲಶದ ತಾಂತ್ರಿಕ ಭಾಗದ ಕೆಲವು ಪತ್ರಳು ತೆಗೆದುಂಡು. ಐ ಬೊಕ್ಕ ಸಿದ್ಧಿಮಂಡೂರ ಪಂಡದ ಒಂಜಿ ವೈದ್ಯಕೀಯ ಶಾಸ್ತ್ರದ ಒಂಜಿ ಕ್ರಮ ಐತ ಮರ್ದನಿ ಎಂಚ ಮಲ್ಪಲಿ ಮರ್ದನಿ ಎಂಚ ಕೊರಲಿ ಪನ್ಪಿನಂಚಿತನ ರಡ್ಡು ಮೂಜಿ ಹಾಳೆಲು ಅವಲ ಮೇರೆಗೆ ಬೊಳ್ಳೂರೇರೆಗೆ ತೆಗೆದುಂಡು. ಈ ಅನಂತವೃತದ ಕಥೆತ ವಿಶೇಷದಾದ ಅಂದು ಪನ್ನಗ ನೆಟ್ಟು ಕೆಲವೊಂಜಿ ಧ್ವನಿ ವ್ಯತ್ಯಾಸಗಳು ಉಂಡು. ಮೂಲು ಬರೆತೆ ತೂಲೆ ಧ್ವನಿ ವ್ಯತ್ಯಾಸಗಳು ಉಂಡು. ಎಂಚ ಅಂದು ಪನ್ನಗ ನೆಟ್ಟು ಮಾಮೂಲಿಯಾದ ಋಷಿನು ನಮ್ಮ ಈ ರೀತಿಯಾದ ಬರೆಯಪ್ಪ ಆಂಡ ಈ ಗ್ರಂಥಡು ಋಷಿನು ಬರೆಯನಗ ರಕಾರಗ ಅರ್ಧ ರಕಾರ ಬರೆಯದು ಆ ರೀತಿಯಾದ ಋಷಿನು ಅರು ತೋಷ್ಪಾದ ಕೊರ್ಪೇರು. ಐಬಕ್ಕ ಉಪಕಾರ ನಮ್ಮ ಸ್ವರತ ಊನು ಬರೆದು ನಮ್ಮ ತೋಜ್ಪಾಬ ಆಂಡ ಮೇರ್ ಈ ಗ್ರಂಥಕಾರ್ಯರು ಬರೆಯನಾಗ ವಾ ವಾ ವಿ ವಿ ಬು ಈ ಊನು ಉಪಯೋಗ ಮಾಡ್ತದ್ದು ಉಪಕಾರನ ಬರೆದು ತೋಜ್ಪಾವೇರೆ. ಸಂಬಂಧ ನಮ್ಮ ಈ ರೀತಿಯಾದ ಬರೆಯಪ್ಪ ಬಕಾರನ ಉಪಯೋಗ ಮಲ್ಪುವ ಆಂಡ ಮೇರು ಬರೆಯನಾಗ ಮಕಾರನ ಉಪಯೋಗ ಮಲ್ಪೇರು ಸಂಬಂಧ ಪಂಡದು ಈ ರೀತಿಯಾದ ಬರೆಯಪೇರು. ಬೊಕ್ಕ ಅದಾದ ಪನ್ನಗ ನಮ್ಮ ಕೆಲಸನ ಮಾಂತತ ಒಂದು ಒಟ್ಟಾರೆಯಾದ ಈ ಗ್ರಂಥ ಆಯ್ನಂಚಿತ್ನ ಕಾಸರಗೋಡು ಭಾಗ ಅಥವಾ ಪುತ್ತೂರು ಭಾಗ ಪುತ್ತೂರದ ಒಂಜಿ ದಾದ ತುಳುತ ಒಂಜಿ ರಚನೆ ಉಂಡು ತುಳು ಪಾತೆರ್ನ ಕ್ರಮ ಉಂಡು ಆ ರೀತಿಯಾದ ನೆಟ್ಟು ಉಪಯೋಗ ಆತಂಡು ಅಂಚಾಡ್ದವ್ರ ಅವರು ನಮ್ಮ ಮೂಲದಾದ ಮಲ್ತದು ಅಂದು ಪನ್ಪ ಅವಳು ಮಾಂತದು ಅಂದು ಪನ್ಪೇರು. ಆ ಮಾಂತ ಅಂದು ಪನ್ನಾಗ ದೀರ್ಘಮಾ ಇಪ್ಪಡು ಆಂಡ ನೆಟ್ಟು ಬರೆಯನಾಗ ಹೃಸ್ವಮಾನು ಬರೆಪೇರು ದೀರ್ಘಮಾ ಬರೆಪುಜೇರು ಮಂತ್ ಅಂದು ಇಂಚ ಬರೆಪೇರು ಪಂಡ ಮಲ್ತದು ಅಂದು ಇಂಚ ಬರೆಪೇರು. ಐಬೊಕ್ಕ ಪ್ರಶ್ನಾರ್ಥಕ ರೀತಿಯಾದಕ್ಕೆ ನಂಚಿತ್ತಿನ ಭಾಗಗಳು ಉಂಡು. ಸೂಯನ ಪಂಡದು ಸೂಯನ ಪಂಡದಾನ ಈ ತೂಯತ ಅಂದು ಪನ್ಪಿನ ರೀತಿಡ್ ಉಂದುಲ ನಮಕ್ ನೆಟ್ಟು ಇಂಚಿತ್ತಿನ ಕೆಲವು ಮಾತ ವಿಶೇಷತೆ ತೋಜುಂಡು. ಐಬೊಕ್ಕ ಕೆಲವೊಂಜಿ ಪದಪ್ರಯೋಗ ಈ ರೀತಿಯಾದುಂಡು ನಮಕವು ವಿಶಿಷ್ಟವಾದ ತೋಜುಂಡು ದಾನೆ ಪಂಡ ಈ ಭಾಗಡ್ ಆ ರೀತಿಯಾದ ನಮ್ಮ ಪಾತೆರುಜ ಒವು ಅಂದಟ ಅನುಸರಿತ್ಯೆ ಆಕುಳು ಇಂಡಾನು ಪಂಡ ಉಂಡು ಮಲ್ತೇರು ಪನ್ಪಿನ ರೀತಿಯಲ್ಲಿ ಬರ್ಪಿನ ಚಿತ್ತನ ಒಂಜಿ ಪದಪ್ರಯೋಗ. ಇಂಚಿಪ್ಪೋ ಪಂಡ ಇಂಚಪ್ಪ ಇನಿ ಪಂಡದು. ಐಬೊಕ್ಕ ಇಳ್ಳ ಸಿದ್ಯ ಪನ್ನಗ ಎಲ್ಲಿಯ ಪಂಡದ ಅರ್ಥ. ಕಂಜಿ ಪಂಡದು ನಮ ಪನ್ಪ ಅವಳು ಪನ್ನಾಗ ಕಂಚಿ ಜಕಾರಗ ಚಕಾರನ್ನು ಪತೊಂಬ ಇರ್ಪೇರು ಕಂಜಿನು ನಮ್ಮ ಪನ್ಪಿನಿ ಅವಳು ಕಂಚಿ ಎಂದು ಪನ್ಪೇರು. ತೀರುಣ ಇನ್ನರ್ಧ ಆಪುಂಡ ತೀರುಂಡ ಪನ್ಪಿನಿ ಅವಳು ತೀರುಣ ಪಂಡದು ಈ ರೀತಿಯಾದ ಒಟ್ಟಾರೆ ದಾದ ಅಂದು ಪನ್ನಗ ದಾದ ಪಂಡ್ರೆ ಬೈದಿನಿ ಎಂದು ಪನ್ನಗ ಗ್ರಂಥಳು ಕೆಲವೇರು ಮಾತ ಭಂಗ ಬುಡ್ದು ನಾಡ್ದು ಮಾತ ನಮ್ಮ ದುಂಬು ತೀತೇರು ಅವನ್ ನಮ್ಮ ಏತ್ ಕಲ್ಪುವ ಅವನ್ ಏತ್ ನಮ್ಮ ಗಮನ ಕೊರ್ಪ ಏತ್ ಐತ ಬಗ್ಗೆ ಅಧ್ಯಯನ ಮಲ್ಪುವ ಅಪನಗ ನಮ್ಮ ಭಾಷೆ ಒರಿಯುಂಡು ನಮ್ಮ ಗ್ರಂಥ ಸಾಹಿತ್ಯಿಕ ಮಾತ ಪ್ರಕಾರ ಒರಿಯುಂಡು. ಐಕೋಸ್ಕರವಾದ ಯಾನ ಐತ ಬಗ್ಗೆ ಖಾಲಿ ಒಂಜಿ ನೋಚಾವನು ಮಾತ್ರ ನಿಕುಲ ಐತ ಬಗ್ಗೆ ಪ್ರಯತ್ನ ಮಲ್ಪುಲೆ ಕಲ್ಪುಗ ಮಾತೆಲ್ಲ ಒಟ್ಟು ಸೇರಿದು ಕಲ್ಪುಗ ತುಳು ಲಿಪಿಕ ಒಂಜಿ ಸ್ಥಾನಮಾನ ಕೊರ್ರೆನ್ ಮಾತೆಲ್ಲ ಪ್ರಯತ್ನ ಮಲ್ಪುಗ ಅಧ್ಯಯನಲ ಮಲ್ಪುಗ ಪಣೊಂದು ಮಾತೆರೆಗ್ಲ ಸೊಲ್ಮೇಲು.